ಹಲೋ ಗಾಯ್ಸ್ ನಮಸ್ಕಾರ ಮಾತೆರೆಗ್ಲಾ ಗುಡ್ ಮಾರ್ನಿಂಗ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯತೆ ನಮ್ಮ ಪೂರ ಸೌಖ್ಯಲ್ಲ ಗಾಯ್ಸ್ ಹ್ಯಾಪಿ ಸಂಡೇ ಆಂಡ್ ಕಾಂಡದ ಪೂರ ಚಾ ಪೂರ ಪಡ್ದಾಂಡ್ ಇನಿ ಮಾರ್ನಿಂಗ್ ನಮಕ್ ಸೇಮೆ ದಡ್ಡಿ ಎತ್ತಂಡು ಸೊ ಇನ್ನೊಂಜಿ ಸ್ಪೆಷಲ್ ರೆಸಿಪಿ ಮಲ್ಪುಗಂದುಲ್ಲೇರು ಮಮ್ಮಿ ಸೊ ಅಂಚ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗಂದು ನಮ್ಮೆಲ್ಲ ಎಂಚ ಮಲ್ಪೆಡ್ತುಲೆ ಅಂಚ ಅವೇ ನಿಕ್ಲೊಟ್ಟಿಗೆ ಒಂಜಿ ಶೇರ್ ಮಲ್ಪುಗ ಪಂದು ಬ್ಲಾಗ್ ಸ್ಟಾರ್ಟ್ ಬಂದಿನಿ ಇನ್ನು ನಮ್ಮೆಲ್ಲರಿಗೂ ಬಿನ್ನೇರು ಬೈದೇರಿ ಅಂತ ಪುಷ್ಪವೆತ್ತುಲೆ ಏರಂದು ಬಿನ್ನೇರು ಮುಳುಗುನೊಂದು ಲೇರು ಹಲೋ ಹಾಯ್ ಮನ್ಪ್ಲೆ ಹಾಯ್ ದಾದ ಮನ್ಪು ನೀರು ಮೊಬೈಲ್ ತೂಪುನೋ ಮೂಲಡ್ತೀವನೊಂದು ಲೇರು ಅಂಚನೇಂದಿ ಮೂಲಡ್ತಿಲ್ಲೇರು ತಿಳಿಪಲ್ಲ ಹಾಯ್ ಪಲ್ಲೆ ಬಂಗಾರು ಮೇರು ಓದೊಂದುಲ್ಲೇರು ಎಕ್ಸಾಮು ಬೆಡ್ಶೀಟ್ ಸರಿ ಮನ್ಪ್ಲೆ ಪಿರೌಡ್ ಅವ ಎಂಚಿನೇ ಆತ ಶೊಕ್ಕು ಕ್ಲೀನ್ ಮಂತ್ ಬೈದೀನಿ ಬೆಡ್ಶೀಟ್ ಪೊರೆಲ್ ನೀರು ಓದುನಾಗ ಬೊಕ್ಕ ನೇ ಮೂಲೊಡ್ತಿಕ್ಕೊಲ್ಲೊಂದು ಓದೊಂದುಲ್ಲೇರು ಎಲ್ಲಂಜಿ ಏತು ಮುಟ್ಟೊಂಡಿಯಾ ಎಕ್ಸಾಮ್ 24 ಮುಟ್ಟ ಆ್ಯಕ್ಚುಲಿ 19 ಮುಟ್ಟ ಸಬ್ಜೆಕ್ಟ್ ಎಕ್ಸಾಮ್ಸ್ ಉಪ್ಪುನು ಬೊಕ್ಕ 19 ಹಾಂ 18 ಮುಟ್ಟ ಮೇನ್ ಎಕ್ಸಾಮ್ ಉಪ್ಪುನು ಸಬ್ಜೆಕ್ಟ್ದ ಬೊಕ್ಕ ಮೂಲೆ ನೋಯ್ತೊಂದು ಬರ್ತೀನಿ ಕೋಡೆ ಅದೇ ಎಲ್ಲ ಮುಲ್ಪರ್ದೆ ಶಾಲೆ ಎಲ್ಲ ಮುಲ್ತುರ್ದೆ ಶಾಲೆಗೆ ಹೋಯ್ರೆ ಕಾಂಡೆ ಪೋನಾಗ ಏನೊಂಜಿ ಬುಡ್ದು ಬರ್ಪುನು ಸೊ ಅಂಚ ಓದ್ಲೆ ಮ್ಯಾಥ್ಸ್ ಎಕ್ಸಾಮ್ ಎಲ್ಲ ಬೊಕ್ಕ ಇನಿ ಅಷ್ಟಮಿ ಐತೆ ಗೈಸ್ ಕೆಲವರೆಗೆ ಇನಿ ಅಷ್ಟಮಿ ಅಂಚನೆ ಎಲ್ಲೇ ಮೊಸರು ಕುಡಿಕೆ ವೈಕ್ಲ ಪೋಯರ ಒಂದು ಇಜ್ಜಿ ಮೇರೆಗೆ ಎಕ್ಸಾಮ್ ಏನಿಡ್ದ ಹತ್ರ ಓಕೆ ನನ್ನ ಮಮ್ಮಿ ಅವಳು ಕರಿ ರೆಡಿ ಮತ್ತೊಂದುಲ್ಲೇರು ಕಜಿಪ್ ಮಲ್ತೊಂದುಲ್ಲೇರು ಸೊ ಪೋಯ್ನಮ್ಮ ಟೊಮೆಟೊ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಒಂಚೂರು ಸ್ಲೈಸ್ ಮಲ್ದೆ ತೊಂದೇರು ಬೊಕ್ಕ ಆನಿಯನ್ ಈರುಳ್ಳಿ ಕರಿಬೇವು ಬೊಕ್ಕೊಂದು ನಮ್ಮ ಪೆಪ್ಪರ್ ಪೌಡರ್ ನೆತ್ತೊಡಿಗೆ ದಾದ ಪುರ ನಮ್ಮಿ ಜೀರಿಗೆಲ್ಲ ಸೋಂಪುಲ ಪಾಡ್ದು ನಮ್ಮ ಪೊಡಿ ಮಂತದೆ ತೊಂದಿನಿ ಪೆಪ್ಪರ್ ಪಾಡ್ದು ನಮ್ಮ ಪೊಡಿ ಮಂತೆ ತೊಂದಿನಿ ಈ ತಿತ್ತ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಬೊಕ್ಕ ಕೋರಿ ಬೋಡು ಬೊಕ್ಕ ನನ್ನ ಮಲ್ಪನಾಗ ದಾದಾಪುರ ಬೋಡೊಂದು ಮೇರು ಪನ್ಪೇರು ಮೇಡಮ್ ಜಿ ಅದೇ ಹಾಂ ಸುರುಕು ಗ್ಯಾಸ್ ಆನ್ ಮನ್ಪೊಡು ಐತ ಮಿತ್ತು ಬಣಲೆ ದಿಯೋಡು ಸೊ ಬಣಲೆ ಚೂರು ಬೆಚ್ಚಾಯಿನೆ ಎಣ್ಣೆ ಪಾಡೋ ಒಂದು ಲೇರು ಒಂದು ಎಣ್ಣೆ ಬೋಡು ಮಮ್ಮಿ ಎಣ್ಣೆ ಬೋಡಮ್ಮ 2 ಚಮಚದ ಎಣ್ಣೆ ಅದಕ್ಕೆ ನಮ್ಮ ತುಪ್ಪ ಆ್ಯಡ್ ಮಂತೊಂದು ಲೇರು 1 ಸ್ಪೂನ್ ದಾತ್ ತುಪ್ಪ ಯಾವ 1 ಸ್ಪೂನು ಇತ್ತನೆಕ್ಕು ಕರಿಬೇವು ಪಾಡೊಂದು ಲೇರು ಎಸಲ್ ಕಾಯಿ ಮುಂಚಿ ಏತ್ ಕಾಯಿ ಮುಂಚಿ ಜೊತೊಂದರ್ ನಮ್ಮ ಒಂಜಿ ಮೂಜಿ ಕಾಯಿ ಮುಂಚಿ ಜೊತೊಂದರ್ ಗೈಸ್ ಅದೇ ಖಾರ ಬೊಡಿ ತಿನ್ನಕಲು ಖಾರ ದೆತ್ತ ನೋಡಿಗೆ ನಮ್ಮ ಒಂಜಿ ಮೂಜಿ ಕಾಯಿ ಮುಂಚಿ ದಾತೆ ತೊಂದದ ಪಂಡ ನಮ್ಮನ ಜೋಕ್ಲು ಇರತ್ತೆ ನೀ ಸೊ ಅಕ್ಲು ಜಾಸ್ತಿ ಖಾರ ತಿನ್ಪುಜೆ ಐದಕ್ಕ 2 ಕಂಡೆ ನೀರುಳ್ಳಿ ಇಂಚ ಕಟ್ ಮಂದೆ ತೊಂದೇರು ನಿಕ್ಲಿಗೆ ಇಂಚ ಬೋಡು ಅಂಚ ಕಟ್ ಮಂದೆ ತೊಂದಲಿ ನಮ್ಮ ಇಂಚ ಕಟ್ ಮಂದೆ ತೊಂದ ಸೊ ಪೊರ್ಲು ಬಂತದ್ದು ಫ್ರೈ ಮನ್ಕೊಡತ್ತೆ ಸೊ ಸ್ಲೈಸ್ ಮಲ್ದಿನ ಬೆಳ್ಳುಳ್ಳಿಲ ಪಾಡೊಂದುಲ್ಲೇರು ಈರ್ಪ ನೋಡಿ ಹಾಂ ಮೂಜಿ ನಾಲೆಸಲ್ ಯಾನೆ ಪಂಡ ಬೊಕ ದಾದೆತ ಕುಕ್ಕೀರು ಒಯ್ತ ಕುಕ್ಕೀರು ಹಾಂ ಮೇಡಮ್ ಇರೊಂದು ಸ್ವಲ್ಪ ಕಲ್ತೀನಿ ಮೇಡಮ್ ಮೇರೆ ಕಾವಲಿ ಗೈಸ್ ಅಂಗನವಾಡಿ ಶಾಲೆ ಡುಪ್ನ ಮುಂದಿನ ಪುರ ಕಲ್ಪದೇರು ಎಡ್ಡೆ ಫ್ರೈ ಆವಡು ಮೇರೆ ಅಂಗನವಾಡಿ ಶಾಲೆ ಡುಂದು ಪುರ ಕಲ್ಪದೆ ಎಂಕ್ಲೆಗೆ ಎಡ್ಡೆನ್
ಇದಕ್ಕೆ ಒಂದು ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್. ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಚೂರು ಜಾಸ್ತಿ ಪಾಡ್ಲೆ ಪರಿಮಳಾರಡು. ಒಂಜಿ ಕಾಲ್ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಯರು. ಬೆಳ್ಳುಳ್ಳಿ ಸ್ಲೈಸ್ ಮಂತ್ಲ ಪಾಡ್ದೇರು. ಸೊ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕ್ವಾಂಟಿಟಿ ಕೋರಿದ ಕ್ವಾಂಟಿಟಿದ ಮಿತ್ತು ಡಿಪೆಂಡ್ ಅತೆ. ನಾನು 1 ಕಿಲೋ ಕೋರಿದ. 1 ಕಿಲೋ ಕೋರಿಯಾ? ಒಂಜಿ ಟೊಮೆಟೊ. ಒಂಜಿ ಟೊಮೆಟೊ ಆ್ಯಡ್ ಮಾಡ್ತಂದು ಯಾವೇ? ಒಂಜಿ ಟೊಮೆಟೊ ಎಲ್ಲೇ ಟೊಮೆಟೊ ಒಂಜಿ. ಅತ್ತೆ ಯಾವುಂಡ? ಪುಳಿ ಪೂರ ಪುಳಿದ ಯಾವುದು? ಸೊ ಒಂದು ಟೊಮೆಟೊ, ಒಂದು ಚಮಚದ ಅರಿಶಿನ. ಒಂಜಿ ಚಮಚದಾತು ಅರಶಿಣ. ಅಣ್ಣ ಪೂರ ಪಾಡವ. ಓ ಪೂರ ಪಾಡೆ ದೇ ನಾನು ಅರ್ಧ ಕಟ್ ಮಾಡ್ಕೊಳ್ತಿ ಪಾಡ್ನಾಗ. ಅರ್ಧ ಕಟ್ ಮನ್ಪುಜಿ ಪೂರ ಪಾಡು ಇರ್ ಟೆನ್ಷನ್ ಅಂಪೋಚ ಅವೇ. ಎಡೆ ಸ್ಮ್ಯಾಶ್ ಆವಡ ಟೊಮೆಟೊ ಪೂರ ಫ್ರೈ ಆವಡ. ಉಪ್ಪು ರುಚಿಗೆ ಏತು ಬೋಡು ಗಾಯ್ಸ್ ಆತು ಉಪ್ಪು ಪಾಡ್ಲೆ. ನಮ್ಮ ರುಚಿಗೆ ಏತು ಬೋಡು ಆತು ಉಪ್ಪು ಪಾಂಡಾಂಡು. ಇಂದು ನಮ್ಮ ಡ್ರೈ ಚಿಕನ್ ಮನ್ಪುನ ಹತ್ತತೆ ಮಮ್ಮಿ. ಡ್ರೈ ಪೆಪ್ಪರ್ ಹತ್ತತೆ ಒಂಚೂರು ಗ್ರೇವಿ ಅತ್ತೆ. ಎಡ್ಡೆ ಸ್ಮ್ಯಾಶ್ ಆಂಡು. ಆ್ಯಕ್ಚುಲಿ ಗೈಸ್ ಆದ ಗೊತ್ತುಂಡೆ ನಮ್ಮ ಈತ್ ಮಲ್ಪತ್ತೆ ಇಂದಕ್ಕೆ ಟೊಮೆಟೊ ಗೊಜ್ಜುಂದು ಅನ್ಪೇರು. ಅದೇಮಿ ಅದೇಮ್ಮ ಅಂದಿದೆ ಗೊತ್ತುಜಿ ಈತೇನು ಟೊಮೆಟೊ ಗೊಜ್ಜುಂದು ಅನ್ಪೇರು. ನೆಕ್ ಮಾತ್ರ ಎಲ್ಲೋ ಮಾತ್ರ ಅದು ಪಾಡ್ರೆಜ್ಜಿ. ಸೊ ಒಂದುಲ ತಿಂದ್ರೆ ಟೇಸ್ಟ್ ಆಪ್ಲವೆ ಟೊಮೆಟೊ ಗೊಜ್ಜು. ನೆಕ್ ಒಂಚೂರು ಮುಂಚಿದ ಪೊಡಿ ಪೂರ ಪಾಡೋಡು. ಮುಂಚಿದ ಪೊಡಿ ಗರಂ ಮಸಾಲ ಪೌಡರ್ ಪೂರ ಪಾಂಡ ಟೊಮೆಟೊ ಗೊಜ್ಜು ಹಾಪುಂಡು ಟೇಸ್ಟ್ ಆಪುಂಡು. ಬೊಕ್ಕ ಈ ಹಿಂದಕ್ಕೆ ನಮ್ಮ ತೆತ್ತಿ ಬಾಂಡ ಗುರ್ಜಿ ಹಾಪುಂಡು. ಬುರ್ಜಿ ಅವಳ ಟೇಸ್ಟ್ ಆಪುಂಡು. ಸೊ ಮಲ್ಪುನ್ ಮಾಲ್ತ ಒಂಜೇಕ್ ಐಟಮ್ ಚೇಂಜ್ ಪಾಡ್ನು. ಕೋರಿಗೆ ಕೋರಿ ತೆತ್ತಿಗೆ ತೆತ್ತಿ ಪಾಡ್ನು. ఒక మెయిన్ ఇంగ్రీడియంట్స్ కూడా వినపాడు. సో అదే చికెన్ పాడును ಕೋರಿ ಏತುಂಡು ಮಮ್ಮಿ ಕೋರಿ? ಒಂಜಿಗೆ ಒಂಜಿ ನೆಟ್ ಬೋನ್ಲೆಸ್ ಬೋನ್ ಪೂರ ಮಿಕ್ಸ್ ಉಂಡು. ರಪಕ್ಕ ಆಪುಂಡು ಗೈಸ್. 10 ನಿಮಿಷ 10 ನಿಮಿಷ ರಪಕ್ಕ ಆಪುಂಡು. ಅರ್ಜೆಂಟ್ ಒಡೆಗಂಡಲ ಪೋದು ಬತ್ತುಂಡ ಇಲ್ಲಡು ಕೋರಿತ್ತುಂಡ ದೆಪ್ಪುನ್ ಮಲ್ಪುನ್. ಅತೇಮಿ ಅತೆಮ್ಮ ಅತೆ ಒಂಚೂರು ಪಾತಿರ್ಲಿ ಅಂದಿಯ ಮೇರಿತ ದೂರಾಂಡ ಪೋದಿತ್ತೇಂಡ ಕುಕ್ಕರ್ಡ್ ಕೋರಿಗೆ ಫ್ರಿಜ್ಜಿಡ್ ಕೋರಿತುನ ದೆಪ್ಪು ನಿಂಚೆನೆ ಮಲ್ಪುನ್ ಮೇರು. ಇದು ನನ್ನ ಮತ್ತೆ ನೆಟ್ಟೆ ಒಗ್ಗರಣೆ ಬೇಯೋಡತೆ ಒಂಜಿ 2 ಮಿನಿಟ್ಸ್ ಒಂಚೂರು ಕುಕ್ ಆವೊಡು ಬೇಯೋಡು. ನಿಮಿಷ ಬೇಯಡೆ. ಓಕೆ 5 ನಿಮಿಷ ಅದೇ 5 ನಿಮಿಷ ಒಂದು 5 ನಿಮಿಷ ಎಡ್ಡೆ ಕೋರಿ ಬೇಯೋಡತೆ. ಆಂಡ ಬೇಯ್ತಡ ನೀರು ಬಿಟ್ಪುಂಡು ಕೋರಿ ನೀರು ಪಾಡ್ರೆ ಇಜ್ಜಿ ಒಂಜಿ ಬೊಟ್ಟ ನೀರು ಪಾಡ್ರೆ ಇಜ್ಜಿ. ಸೋಯಾ ಸಾಸ್ ಅರ್ಧ ಸ್ಪೂನ್ ದಾತು ಸೋಯಾ ಸಾಸ್ ಪಾಡೊಂದುಲ್ಲೇರು. ಆ್ಯಕ್ಚುಲಿ ಇಂದು ಸೋಯಾ ಸಾಸ್ ದಾಯ ಪಂಡ ಒಂಚೂರು ಪುಳಿಕ್ ಬೊಕ್ಕೊಂಜಿ ಕಲರ್ ಗತೆ ಕಲರ್ ಬರ್ಪುಂಡು. ಕಲರ್ ಬೋಡಿ ತಿನ್ನಕ್ಲು ಪಾಡೊಲ್ಲಿ ಬೊಡ್ಚಿನ ಸ್ಕಿಪ್ ಮನ್ಪೋಲಿ. ಇದಕ್ಕೆ 2 ಚಮಚ ಎಡೆ ಮುಂಚಿ ಪೊಡಿ ಪಾಡುವೆ. ಎಡೆ ಮುಂಚಿ ಪೊಡಿ ಏಕ ದಾದ ಪಾಡ್ದಾರ ಪಲ್ಲೆ
ಜೀರಾ ಬೊಕ್ಕ ಸೋಂಪು ಮತ್ತೆ ಜೀರಾ ಸೋಂಪು ಪೆಪ್ಪರ್ ಪಾಡ್ದು ಮಮ್ಮಿ ಒಂಜಿ ಗ್ರೈಂಡ್ ಮಂತ್ ಪೌಡರ್ ರೆಡಿ ಮಂದೇರು ರೆಡ್ ಚಮಚ ಅವೇನೊಂಜಿ 2 ಚಮಚದ ಪಾಡಿಯರು. ಸೊ ನಿಕ್ಲಿಗೆ ಏತ್ ಖಾರ ಬೋಡು ಗೈಸ್, ನಿಕ್ಲ ಖಾರ ಏತುಂಟುಲೆ ಐಕ್ ತಕ್ಕ ಪಾಡೋಲಿ. ನಮ್ಮ ಇನ್ನೊಂಚೂರು ಖಾರ ಕಮ್ಮಿ ಮಲ್ತೊಂದುಲ್ಲ ದಯಪಣ ನಮ್ಮನೆಲ್ಲ ಜೋಕುಲುಲ್ಲೆ ನಮ್ಮನೆಲ್ಲಡೆ ಜೋಕುಲುಲ್ಲ ಇರತ್ತೆ. ಸೊ ಐಕ್ ಬೋರ್ಡ್ ಅದು ಚೂರು ಖಾರ ಕಮ್ಮಿ ಮಲ್ತೊಂದುಲ್ಲ. ಹಾಂ ಪಾಡ್ಲೇವೇ ತೂಟಕ್ಸ್ ನಮ್ದು 5 ನಿಮಿಷ ಬೇಯಾಡು ಕೂಡ 5 ಮಿನಿಟ್ಸಾ ಕಾಲು 10 ನಿಮಿಷ ಹಾಕಿನ ಕಾಜು ಬೇಯಾಡು ಪೆಪ್ಪರ್ ಪೂರ ಚೂರು ಒಯ್ತೋ ನಡು. ಸೊ 5 ಮಿನಿಟ್ಸ್ ಒಂಚೂರು ಶೋಕ್ ಬೇಯಡು ಇತ್ತೆ ಮುಚ್ಚಿದ್ದೀಕ ನಮ್ಮ ನೇಗ ಶೋಕ್ ಬೇಯ್ಂಡು ಕೋರಿ. ಸೊ ಪಲ್ಲೆ ಎಡ್ಡೆ ಬೇಯೊಂದುಂಡು ಆ್ಯಂಡ್ ನಿಕ್ಲೆಗ್ ಡ್ರೈ ಬೋಡಿತ್ತಂಡ ಬಾಯಿ ಮುಚ್ಚೊಚ್ಚಿ ಗೈಸ್, ಬಾಯಿ ಓಪನ್ ದಿಲ್ಲ ಯಾವಾಗ ನೀರು ಪೂರ ಒಯ್ತದ ಡ್ರೈ ಹಾಕೊಂಡು. ಸೊ ಎಂಕ್ಲೆಗ್ ಒಂಚೂರು ಗ್ರೇವಿ ಬೋಡು ಒಂಜಿ ಚಮಚದ ಕಾರ್ನ್ಫ್ಲೋರ್ ಒಂಜಿ ಚಮಚದಾತು ಕಾರ್ನ್ಫ್ಲೋರ್ ಅವು ಕಾರ್ನ್ಫ್ಲೋರ್ ದಾಗಿ ಗಟ್ಟಿ ಆಯರ್ನಾ ತಿಕ್ ಬರ್ರೆ ತಿಕ್ ಒಂಚೂರು ತಿಕ್ ಆಯರ ಕಾರ್ನ್ಫ್ಲೋರ್ ಆ್ಯಡ್ ಬಂದಿರು. ಇಂಕಲ ಬಿಟ್ಟೆಲು ಡ್ರೈ ಇಷ್ಟ ಮಲ್ಪುಜೇರು ಚೂರು. ಸೊ ಪೆಪ್ಪರ್ ಚಿಕನ್ ಕಲರ್ ತುಲಿ ಗೈಸ್. ಸೊ ಲಾಸ್ಟ್ಗೆ ಫೈನಲ್ ಒಂದು ಪೆಪ್ಪರ್ ರೆಡಿ ಒಂದು ಬತ್ತನು ಪೆಪ್ಪರ್ ಚಿಕನ್ ನೆಕ್ ಉಪ್ಪು ಪುಳಿ ಖಾರ ಸರಿ ಉಂಡ ಅಂದವರ ಚೆಕ್ ಮಂತೊಲ್ಲೆ ದಯಪಣ ನಮ್ಮ ಚೆಕ್ ಮಂತೊಂಡ ಸರಿ ಉಂಡು. ಸೊ ರೆಡಿ ಆಂಡ್ ಒಂದು ಈತ್ ಎಂಕ್ಲೆಗ್ ಗ್ರೇವಿ ಬೋಡಿತ್ತಂಡು. ಸೊ ಈತ್ ಗ್ರೇವಿ ದೀತೇರು. ನೆಕ್ಸ್ಟ್ ಕೊತ್ತಂಬರಿ ಸೊಪ್ಪು ಮಿತ್ ಗಾರ್ನಿಶ್ಗೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೇರು. ಇಡೆಗ್ ನಮ್ಮ ಪೆಪ್ಪರ್ ಚಿಕನ್ ರೆಡಿ. ಪೆಪ್ಪರ್ ಚಿಕನ್ ಪಟಾಪಟ್ ಅಂದ್ರೆ ರೆಡಿ ಆಡತ್ತೆ ಮಮ್ಮ ಪಟಾಪಟ್ 10 ಮಿನಿಟ್ಸ್ ಪೆಪ್ಪರ್ ಚಿಕನ್ ರೆಡಿ ಆಂಡ್ ಪೆಪ್ಪರ್ ಚಿಕನ್ ರೆಡಿ. ಪೆಪ್ಪರ್ ರೆಡಿ ಉಂಡು. ಸೇಮೆ ದೊಡ್ಡಿಯದೊಟ್ಟಿಗೆ ಪಾಡ್ದು ಕಂಡೆ ಎನ್ನ ಬುವಿ ಮೇಡಮ್ಗೂ ಕುರ್ರೆ ಯಾನ್ ಟೇಸ್ಟ್ ಮಲ್ತು ಅನ್ಪೊನತೆ ಎಂಚೊಂಡು ಟೇಸ್ಟ್ ಎಂಚೊಂಡು ಯಾ ಮಲ್ಪನತೆ ಇಲ್ಲಿ ಪೆಪ್ಪರ್ನ ಚಿಕನ್ ಪೆಪ್ಪರ್ನ ಬುವಿಗೆ ಟೇಸ್ಟ್ ಮಲ್ಪೆರಗ ಒಂದು ಉಲ್ಲೆ ತುಕ ದಾದ ಪನ್ಪಲನ್ ಬಾಬಾ ಟೇಕ್ ವಿಧೇಯ ಕೋರೋದಿಲ್ಲ ತಿಂದ್ರೆ ದಯಪಂಡ ಉಳ್ಳಾಯ್ಡ್ ಕ್ಲಾರಿಟಿ ಇಜ್ಜಿ. ಸೊ ಇಜ್ಜಿನಲ್ಲ ನಿಜಾನೇವ ನೋಡು. ಸೋಕ ಆತುಂಡು ಒಂದು ಖಾರ ಆತುಂಡು ಗ್ರೇವಿ ಖಾರ ಉಂಡ ಗ್ರೇವಿ ಖಾರ ಆತು ಹೆಂಗೋರು ಇದನ್ನ ಒತ್ತು ಖಾರ ಗೆರೆಗೆ ತುಪ್ಪೇನು ಖಾರ ಆತಜಿ ಎಂಕ್ಲೆ ಕರೆಕ್ಟ್ ಉಂಡು ಅಲ್ಲ ಇದನ್ನೆಲ್ಲ ಖಾರ ಒಂಚೂರು ಜಪ್ಪುಜಿ ಉಂತುಲಿ ಉಲ್ ಬಿಟ್ಟೆ ಬರ್ತದೆ ಬಿಟ್ಟೆಗೆ ತುಪ್ಪಗೆ ಬಿಟ್ಟೆ ಕಿನ್ನಿ ಉಂಟು ಕಿನ್ನಿ ಪೆಪ್ಪರ್ ಅಮ್ಮಮ್ಮನ ಮಂದಿನ ಅಮ್ಮಮ್ಮ ಕೊಕ್ಕ ಕಚ್ ಮಂದಿರತೆ ಅಮ್ಮ ಇಂಚಾತನ್ ಪಲ್ಲೆಪ್ಪ ಬಲ್ಲೆ ಅಲೆಗ್ ಜ್ವರ ಬರ್ತದ ಹುಷಾರಿಜ್ಜಂದ ದಾಲ ತಿನ್ನೊಂದು ಇಜ್ಜಲಿತ್ತೆ ಚೂರು ಟೇಸ್ಟ್ ಮಂಪ್ಲಪ್ಪ ಟೇಸ್ಟ್ ಚೂರು ನಾಕ್ತದೆ ಅಮ್ಮಮ್ಮ ಬೇಜಾರ ಟೊಮೆಟೊ ಕೊಕ್ಕತ್ತು ಉಂಟ ಹಾಲೆ ಮನ್ಪ ಎಡ್ಡುಂಡೆ ಬೇತೆದಾದುಂಡು ಸೀಮಿರೆಡ್ಡಿ ಉಂಡೆ ಶೋಕುಂಡಿಗೆ ಆ ಬಾಲೆಗೆ ಸಮೇತ ಖಾರ ಇದ್ದೀನಿ ಮುಲೆ ಖಾರ ಉಂಡು ಅದಯ್ಯ ಸೊ ಬೊಕ್ಕ ಕಜ್ಜಿ ಪೆಂಚಾತನ್ ಖಾರ ಬುಂಡ ಸುಪ್ಪ ಬಾತನ್ ಗೈಸ್ ಟ್ರೈ ಮನ್ಪ್ಲೆ ಇಲ್ಲಡು ಇಷ್ಟಾನ ಒಂಜಿ ಟ್ರೈ ಮನ್ಪ್ಲೆ ಓಕೆನಾ ಚಿಕನ್ ಸೊ ಇಂಚಿ ಬಲ ಬುಯ್ ಇಲ್ಲಡು ಟ್ರೈ ಮನ್ಪ್ಲೆ ಮೋಲು ತಿನ್ನಡು ಚಿಕನ್ ಪೆಪ್ಪರ್ ಹಿಂಗೆ ಚುರ್ಕುರು ಹೆಂಗೆ ಇಷ್ಟ ಆತು ಹೆಂಗೆ ಸೋಕಾತು ಬಾರಿ ತಿಂದಾರೆ ಇದೆ ಲೈಟ್ ಖಾರ ಹಾಕೊಂಡು ಸೊ ಮೊಲ್ ತಿಂದು ಮುಗಿಪಾಡು ಆ್ಯಂಡ್ ಬ್ಲಾಗಿನಿತ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಒಂಜಿ ಶೇರ್ ಮನ್ಪ್ಲೆ ನನ್ನಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಾರಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆನಾ ಬೊಕ್ಕ
ನಿಕ್ಕುಲು ಎಂಚ ಪೆಪ್ಪರ್ ಚಿಕನ್ ಮಲ್ಪುವಾರೊಂದು ಪಲ್ಲೆ ತಿಂಡಿ ಬೊಕ್ಕ ಖಾರ ಗೊತ್ತಾಪು ಗೈಸ್ ಕರೆಕ್ಟ್ ಅಲ್ವನ್ನ ಫ್ರೆಂಡ್ಸ್ ನಕುಲ್ಗೆ ಪೂರ ಪಲ್ಲೆ ಓಕೆನಾ ಬೊಕ್ಕ ನಿಕ್ಕುಲು ಎಂಚ ಪೆಪ್ಪರ್ ಚಿಕನ್ ಮಲ್ಪುವಾರೊಂದು ಎಂಕ್ ಕಮೆಂಟೆಡ್ ಪಲ್ಲೆ ಸೊ ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೆ ಟಾಟಾ ಬಾಯ್ ಸಿ ಟೇಕ್ ಕೇರ್.